ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಕರ್ಡ್ ರೈಸ್ ಮಲ್ಪುಗ. ಕರ್ಡ್ ರೈಸ್ ಪನ್ನಗ ಮೊಸರನ್ನ ಒಂದು ಖಾಲಿ ನುಪ್ಪುಗು ಮೊಸರು ಮಿಕ್ಸ್ ಮಲ್ತದ್ಲ ತಿನ್ನೋಲಿ ಆಂಡ ಒಂದೇ ಕೊಂಚಿತ ನಮ್ಮ ಲಾಯ್ಕದ ಒಗ್ಗರಣೆ ಕೊಡ್ತು ಅವೇನು ಮಸ್ತ್ ಟೇಸ್ಟಿ ಮಲ್ಪುಗ. ಎನ್ನ ಜೋಕುಲ್ನ ಒಂದು ಫೇವ್ರೆಟ್ ಡಿಶ್ ತುಕ ನಮ್ಮ ಎಂಚ ಮಲ್ಪುಲ್ ಬಂದು ಮುಲಿಯಾನು ನುಪ್ಪುದ ತೊಂದೆ 2 ಕಪ್ ದಾತು ಒರಿಜಿನಲ್ ತೊಂದು ಮುಕ್ಕಲು ಫ್ರೆಶ್ ಎಲ್ಲ ಮಲ್ಪೊಲಿ ಒಂಚೂರು ಹೆಚ್ಚ ಬೇಯ್ದಿಪ್ಪೋಡು ಲಾಯ್ಕ್ ಹಾಕ್ಕೊಂಡು ಮತ್ತು ಮೂಲೊಂಚಿ 1/4 ಕಪ್ ದಾತು ಪೇರು ಪಾಡ್ಗನೆಕ್ಕ ಪೇರು ಪಾಡ್ದು ಇದು ಒಂಚು ಅರ್ಧ ಚಮಚ ಉಪ್ಪು ಮತ್ತು ನೆಕ್ಕೊಂಚಿ ಸ್ಪೆಷಲ್ ಪಾಡ್ರೆ ಉಂಡು ಅವು ಸಕ್ಕರೆ 1/4 ಚಮಚ ಸಕ್ಕರೆ ಒಂದು ಸಕ್ಕರೆ ಪಾಡ್ನಿದ್ದ ಹತ್ರ ಪುಲಿ ಗೊತ್ತಾಪುಚಿ ಹೆಚ್ಚಿನ ಮೊಸರು ಪುಲಿ ಇತ್ತಂಡ ಅವು ಪುಲಿ ಹಾಕ್ಕೊಂಡು ಐಕಾತ್ರ ಸಕ್ಕರೆ ಪಾಡ್ನು ಮುಲೆಯನ್ನು ಮೊಸರು ಪಾಡಿಯೇ 1 ಕಪ್ ದಾತು ಮೊಸರು ಮುಲೆ ಹೆಚ್ಚ ಮೊಸರು ಬೋರ್ಡಿಂದಲೇ ಇಚ್ಚಿದೆ ಪಂಡ ನಮ್ಮ ಮುಲ್ ಪೇರು ಪಾಡ್ದ ಅಂಚಾದವು ನೀರು ಹಾಕ್ಕೊಂಡು ಖಾಲಿ ಮೊಸರು ಪಾಂಡ ಒಂಚೂರು ಗಟ್ಟಿಲ ಹಾಕ್ಕೊಂಡು ಪುಲಿಲ ಹಾಕ್ಕೊಂಡು ಇದೊಂದನ್ನು ಪೂರ ಸರಿ ಇಂಚ ಮಿಕ್ಸ್ ಮಲ್ಪಲೆ ಒಗ್ಗರಣೆ ಇಷ್ಟ ಬಂದಕ್ಕೂ ಇಂಚೆಲ್ಲ ತಿನ್ನೋಲಿ ಇಂಚೆಲ್ಲ ಭಾರಿ ಟೇಸ್ಟಿ ಇಟ್ಕೊಂಡು ಮಿಕ್ಸ್ ಆಣಿತ್ತೆ ನಮ್ಮ ಒಗ್ಗರಣೆದೀಗ ಒಂದು ಪ್ಯಾನ್ ತೊಂದೆ ಒಗ್ಗರಣೆದ ನೆಕ್ಕಿತ್ತೆ ಎಣ್ಣೆ ಪಾಡೋದಿಲ್ಲ ಇಂಚು ಮಲ್ಲ ಚಮಚದಾತ ಎಣ್ಣೆ ಪಾಡ್ಗ ಮತ್ತು ಎಣ್ಣೆ ಬೆಚ್ಚಾವಡು ಅರ್ಧ ಚಮಚ ದಾಸಿಮಿ ಪುಡ ಒಂದು ಬಂದಂಗೆ ಒಂಚು 1/4 ಚಮಚ ಜೀರಿಗೆ ಪಾಡಿಯೆ ಇದಕ್ಕೆ ಕಡಲೆಬೇಳೆ ಪಾಡ್ಗ ಅರ್ಧ ಚಮಚ ಕಡಲೆಬೇಳೆ ಒಂಜಿ 1/4 ಚಮಚದಾತು ಉರ್ದು ಬೇಳೆ ಒಂದು ಬೇಳೆ ತಿಂದ್ರೆಲ್ಲ ಆಯ್ಕೆ ಹಾಕ್ಬಿಡು ಮತ್ತೆ ಮದ್ದೆಡು ಬಾಯಿಗೆ ತಿಕ್ಕನಾಗ ಎಟ್ಟೆ ಹಾಕ್ಕೊಂಡು ಆಯ್ಕೆ ಪಾಡ್ನು ಕೆಂಪು ಮುಂಚಿ ಒಂಜಿ ರಡ್ಡು ಮತ್ತು ಒಂದು ಕಾಯಂಡು ಒಂದು ಕಾಯಿ ಬೊಕ್ಕೈತೆ ನಿಕ್ ಬೇವ್ರ ಸೊಪ್ಪು ಪಾಡ್ಗ ಆಂಡ್ ಈತೆ ಬಗ್ಗೆ ಒಂದಿತ್ತೆ ಫ್ರೈ ಮಲ್ಪಲೆ ಮತ್ತು ಕಾಯಿಂಡು ಒಗ್ಗರಣೆ ಪಾಡ್ಗನೈತೆ ಮೇಲ್ಡು ಇದೊಂದನ್ನು ಸರಿ ಮಿಕ್ಸ್ ಮಲ್ಪೋಣ. ಕೆಲವರಿಗೆ ನೆಲಗಡ್ಲೆಲ್ಲ ಪಾಡುವರು ಒಗ್ಗರಣೆಗೆ ಅವಳೆಲ್ಲ ಆಯ್ಕೆ ಹಾಕ್ಕೊಂಡು ಅದನ್ನು ಸರಿ ಮಿಕ್ಸ್ ಮಲ್ಪಲೆ ಒಂದಕ್ಕೆ ದಾಲಪೇತೆ ಕೈಪು ಬೋಡೊಂದು ಇಚ್ಚಿ ಉಪ್ಪಡ್ದೊಟ್ಟುಗ್ಲ ಭಾರಿ ಟೇಸ್ಟಿ ಹಾಕ್ಕೊಂಡು ಎನ್ನ ಜೋಕ್ಲೆಗಂತೂ ದಿನೋಲ ಒಂದು ಮಲ್ತು ಕೊರ್ರಕ್ಕೆ ಏನು ರಾತ್ ಇಷ್ಟ ಆಗ್ಲೇಗ ಫ್ರೆಂಡ್ಸ್ ಒಂದು ಮಲ್ತು ತುಲೆ ಎಲ್ಲಡು ಎನ್ನ ಚಾನಲ್ ಇಷ್ಟ ಅಂಡ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.